ದೇಹ ಬಿಗುಮಾನದಿಂದ ಬೀಗುತ್ತದೆ. ಬೀಗುವುದು ಸದ್ಗುಣವಲ್ಲ, ಬಾಗುವುದೇ ಸದ್ಗುಣ. ಮತ್ತು ತೋಜಾನಾಕ್ಲಿ ನಮ್ಮ ತುಳುವರ್ನಾಕ್ಲಿ ಅಂಚನೆ ನಮ್ಮ ಸಮದೃಷ್ಟಿ, ಪ್ರೇಮ ದೃಷ್ಟಿ, ಸಮಾನ ದೃಷ್ಟಿ ಅಂಚಾದರ ಸ್ನೇಹಿತರೆ ಕಡೆದ ಪಾತ್ರ ಇನ್ನಿತ ಒಂದು ಪೊರ್ಲ ದೇಶ ಸೇರೊಂದುಲ್ಲ ನಂಗೆ ದಾಲ ಪಡಿಸಿ ನಮ್ಮ ಮಲ್ಲವ ಇದು ಆಚಾರಗಳಲ್ಲಿ ಮಲ್ಲವ ಕಿಲ್ಲರು ಸುರೇಂದ್ರಲ್ಲಿ ಮಾತಮ್ಮ ಈ ಗುರುಕಿರಣ ಈದ್ ಪೊರ್ಲು ನಂಗೆ ನೀ 25 ವರ್ಷ ಒಂದು ಆಂಡ್ ನಮ್ಮ ತುಳುವರಿಗೆ ಇದು ಎಡ್ಡೆ ಪೊರ್ಲ ಕಂಟದ ಜವಣ ಲೆಕ್ಕ ಆತಂದವು ನಮ್ಮ ಗುರುಕಿರಣ ಲೆಕ್ಕ ಏತ ಪೊರ್ಲು ಇಲ್ಲ ನಾನು ತೂರ ಹೆಂಗೆ ಅದು ಸತ್ಯವಂತ ಹೇಳ್ಬಂದ ಈ ಭಾರಿ ಪೊರ್ಲುದಾರ ಇರ್ಬಾರ್ದು ಅಂಚಿನ ಪೊರ್ಲ ಕಣ್ಣ ಆಯ್ತು ಎಲ್ಲ ಕಣ್ಣು ಪಾಡ್ನ ಬಿಡ್ಸಿ ಆಯ್ತಾ ಇಪ್ಪಟ್ಟು ಅಂಚಿನ ಒಂದು ಸಂದರ್ಭಡು ನಂಗೆ ಮಾದ ನಮ್ಮ ಕೇವಲ ದೇವರ ಕೊಂಡ ನಮ್ಮ ಲಾಯರ್ ಆಗೋ ಡಾಕ್ಟರ್ ಆಗೋ ಆಂಡ ನಾವು ಎಡ್ಡೆ ತುಳುವರಾಗೋ ಆ ಎಡ್ಡೆ ತುಳು ಪಂಡ ಆಗಡೆ ಆಂತರಿಕ ಸೌಂದರ್ಯ ಪುಂಡು ಶಾರೀರಿಕ ಸೌಂದರ್ಯ ಪುಂಡು ಆಗ ಆಂಕಾರ ಇಜ್ಜಿ ಆಯ್ ಬಂಗಾರ ಲೆಕ್ಕದ ಮನುಷ್ಯ ಆಯ್ ನಂಬಿಕಸ್ತೆ ಪ್ರಾಮಾಣಿಕೆ ಪ್ರತಿಬಂಧತೆ ಪರಧರ್ಮ ಸಹಿಷ್ಣುತೆ ಇದು ಮಾತ್ರ ಸೇರಿಸಾದ ನಮಗೆ ಎಡ್ಡೆ ನಾನು ತುಳುವೆಲ್ಲ ಆಗೋದು ಕೇಳದ್ದು ಪಾರುನ ಪಕ್ಕಿಗೆ ಏಣಿಬೋಡೆ ನೀಂದುನ ಮೀನಿಗೆ ಓಡಬೋಡೆ ಮೋಕ್ಯದ ಭಾಷೆಗೆ ಪೆನ್ನು ಬೋಡೆ ಎಡ್ಡೆ ಪೊರ್ಲದ ಪಾತ್ರೆಗೂ ಪಣವು ಬೋಡೆ ದಾಲ ಓಡಿಸಿ ನಮ್ಮ ಇನ್ನು ಎಡ್ಡೆ ಪಾತ್ರೆಗೋ ಎಡ್ಡೆ ತುಳುರಾದಿ ಪುಲ್ಗೋ ನಮ್ಮ ನಾಡಿಗೆ ನಮ್ಮ ದೇಶಕ್ಕೆ ಎಡ್ಡೆ ಪುದಾರ್ಗೋ ಮಾತ್ರಗಳ ಎಡ್ಡೆ ಆವಡು. ನಮಸ್ಕಾರ. ಸೊಲ್ಮೆಲು ಕೆಪಿ ಪುತ್ತೂರಾಯ ಮೇರೆಗೆ ಸುಮಾರು 25 ವರ್ಷದ ಪಿರವು ಮಲ್ಲೇಶ್ವರಂದ ಪ್ಲಾಂಟರ್ಸ್ ಕಾಪಿ ಪಂಪ ಶುರುವಾಯಿ ನಿಂಚಿನ ಸನ್ಮಾನ್ಯ ಎನ್ ರವೀಂದ್ರನಾಥ್ ಅರ್ನೊಟ್ಟಿಗೆ ಬಕ್ಕ SK ಪಾಟೀಲ್ ಇಂಚನೆ 4 ಜನ ಮಾಂತಿರ್ಲ ಸೇರುವಂತು ಮಲ್ಲಾರ ಜಯರಾಮ್ ರೈಕ್ಲು ಮಾಂತ ಸೇರಿದು ಶುರು ಮಾಡ್ತಿನ ಸಂಸ್ಥೆನೆ ನಮ್ಮ ತುಳುವರೆಂಕಲು ಐಟೊಟ್ಟು ಉದಯ ಧರ್ಮಸ್ಥಳ ಇದ್ದಾರೆ. ನೀವು ಅನಿವಾರ್ಯ ಕಾರಣ ಉದಯ ಧರ್ಮಸ್ಥಳ ನಮ್ಮ ಕಾರ್ಯಕ್ರಮ ಪಾಲ್ಪಡೆಯುತ್ತಿದ್ದಾರೆ. ಬೇತ ಕಾರ್ಯಕ್ರಮ ಉಳ್ಳೇರಿ ಅಂಚನೆ ಈ ಪೊರ್ಲಕಂಠದ ಲೇಸ್ ಇನ್ನು 25ನೇ ವರ್ಷದ ಬೊಳ್ಳಿ ಪರ್ವದ ಆಚರಣೆ ನಮ್ಮ ಮಾಂತಿರಲ್ಲ ಇತ್ತೆ ಪೊರ್ಲಕಂಠದ ಲೇಸದ ಉದಿಪನ ದೀಪ ಪತ್ತಾಪನ ಮೂಲಕ ಉದಿಪನ ಮಲ್ಪಡುವ ಕೇಳದಲ್ಲೇ ಸನ್ಮಾನ ರಂಚಿನ ಸುರೇಂದ್ರ ಕುಮಾರ್ ಹೇಳುಳ್ಳೇರಿ ಅಂಚನೆ ವೀರಪ್ಪ ಮೈಲುಳ್ಳೇರಿ ಬೊಕ್ಕ ಮಿತ್ತ ಚಾವಟಿನ ಮಾಂತ ಬಿನ್ನರ್ನಾಗಲು ಸೇರಿತು ಇತ್ತೆ ದೀಪ ಪೊತ್ತಾದ ಉದಿಪನ ಮಲ್ಪಡುವ ಕೇಳದಲ್ಲೇ ಅಂಚನೆ ಗುರುಕಿರಣ್ ಸರ್ಲ ಉಳ್ಳೇರಿ ಅರೆಲ್ಲ ಮೋಕೆಡು ಎದ್ಕೊಂಡು ಈ ಕಾರ್ಯಕ್ರಮ ಪಾಲ್ಪಡುವ ಕೇಳದಲ್ಲೇ ಇತ್ತೆ ದೀಪ ಪೊತ್ತಾದ ಉದಿಪನ ಮಲ್ತೊಂದುಲ್ಲ ಅಂಚನೆ ಇನ್ನಿತ ನೆಟ್ಟು ನಮ್ಮ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರಾಗಿನ ಧರ್ಮಪಾಲ ದೇವಾಡಿಗರು ಬೈದಿರ ಅರೆಲ್ಲ ಮೋಕೆಡು ಸೊಲ್ಮೆನ್ ಸಂದಾತಿ ಎದ್ಕೊಂದುಲೆ ಅಂಚನೆ ಮಾಂತ ಮಾಧ್ಯಮದ ಮಿತ್ರರೆಲ್ಲ ಉಳ್ಳೇರಿ ಪತ್ರಕರ್ತರು ಬಂದರು ಉಳ್ಳೇರಿ ಅಕ್ಲೆಲ್ಲ ಮೋಕೆಡು ಎದ್ಕೊಂದುಲೆ ಇತ್ತೆ ದೀಪ ಪೊತ್ತಾದ ಈ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ಪೆರುಳ್ಳರು ಸುರೇಂದ್ರ ಕುಮಾರ್ ಹೆಗಡೆ ವೀರಪ್ಪ ಮೈಲೇರು ಅಂಚನೆ ಮಿತ್ತ ಚಾವಟಿನ ಮಾಂತ ಬಿನ್ನೇರ್ನಕ್ಲು ಸೇರಿದು ಇತ್ತೆ ಉದಿಪನದ ಇಪ್ಪೊರ್ತು. ಅಂಚನೆ ತಾರೆದ ಪಿಂಗಾರನು ಅರಳುತ್ತದೆ ಉದಿಪನ ಮಲ್ಪಡುವ ಕೇಳಂದಲೆ ಪಿಂಗಾರನು ಅರಳುತ್ತದೆ ನಮ್ಮ ತುಳುನಾಡದ ಸಂಸ್ಕೃತಿಯ ಪ್ರಕಾರ ಉದಿಪನ ಇತ್ತೆ ಪಿಂಗಾರನು ಅರಳ್ಪನ ಮೂಲಕವಾದ ತುಳುನಾಡದ ಅಂಚನೆ ತುಳುನಾಡದ ಮಲ್ಲ ಪರ್ಬ ಬಿಸು ಪರ್ಬದ ಪೂಜೆನು ನಡಪಾದುಕೋಡು ಪಣ್ಣದ ಕೇಳಂದಲೆ ಬಿಸು ಪರ್ಬದ ಪೂಜೆನು ಬೀಸು ಪರ್ಬದ ಪೂಜೆ ನಡೆತಂದ್ರು ನಮ್ಮ ತುಳುನಾಡದ ಮಲ್ಲ ಸಂಸ್ಕೃತಿದ ಬೀಸು ಪರ್ಬದ ಆಚರಣೆ ಆಯ್ತಾ ಪೂಜೆನು ನಡಪಾದುಕೋಡು ಪಣ್ಣದ ಕೇಳಂದಲೆ ಸನ್ಮಾನ
ಸನ್ಮಾನ್ಯ ಸದಾನಂದ ಗೌಡ ಅಮೇರ್ಲಾ ಎಂಕ್ಲೋಟು ಬೈದರೆ ಆರೆಲ್ಲ ಮೋಕೆಡೆ ಎದ್ಕೊಂಡ್ರಲೆ ಪೊರ್ಲಕಂಠದ ಲೇಸಿಗೆ ಕೇಂದ್ರದ ಕಾನೂನು ಸಚಿವರ ನೆಚ್ಚಿನ ಸದಾನಂದ ಗೌಡರು ಬೈದೇರಿ ಆರಿಗೆ ತುಳುನಾಡದ ಮಾಂತರ ಪರವಾದ ಮೋಕೆಡು ಸೊಲ್ಮೆನು ಸಂದವೊಂದುಲೆ ಪೊರ್ಲಕಂಠದ ಲೇಸು 25ನೇ ವರ್ಷದ ತುಳುವೆರೆಂಕಲು ಬೊಳ್ಳಿ ಪರ್ವದ ಈ ಲೇಸಿಗೆ ಬೈದಿನ ಮಾಂತರೆಲ್ಲ ಮೋಕೆಡು ಎದ್ಕೊಂಡು ಅಂಚನೆ ನಮ್ಮ ತುಳುನಾಡದ ಮಲ್ಲ ಪೂದಾರ ಪಂಡದ ಪಡೆ ನೆಂಚಿನ ಪದ್ಮವಿಭೂಷಣ ಪ್ರಶಸ್ತಿ ಪಡೆಯಿನ ಪೊರ್ಲಕಂಠ ತುಳುತ ತುಳುನಾಡದ ಡಾಕ್ಟರ್ ವೀರೇಂದ್ರ ಹೆಗಡೆಲ ನಂಗೆ ಸಂದೇಶ ಕಟ್ಬಿಡ್ತೀರ ಆ ಸಂದೇಶ ನಿಕ್ಲ ಎದುರು ಪಂಡಂದುಲೆ ವೀರೇಂದ್ರ ಹೆಗಡೆ ಧರ್ಮಸ್ಥಳ ನಿಕ್ಲಿನ ಸಂಸ್ಥೆದ ರಜತೋತ್ಸವ ಸಂದರ್ಭದ ನೆಂಪುದ ಸಂಚಿಗೆ ಪ್ರಕಟ ಮಲ್ಪುನ ವಿಷಯ ತೆರೆದು ಖುಷಿಯಾಂಡು ಪರಗೂರುಡ್ಲ ನಿಕ್ಲು ಮಾಂತ ಒಟ್ಟು ಸೇರಿದು ತುಳು ಭಾಷೆ ಸಂಸ್ಕೃತಿ ರಕ್ಷಣೆದ ಬಗ್ಗೆ ಕಜ್ಜ ಮಲ್ಪುನ ಸಂಸದದ ಸಂಗತಿ ನಿಕ್ಲಿನ ಮಾಂತ ಕೆಲಸಲು ಪೊರ್ಲುಡು ಆವಡು ಸಂಚಿಗೆ ಪ್ರಕಾಶನ ಯಶಸ್ವಿ ಆವಡು ಪಂಡದ ಪ್ರಾರ್ಥನೆ ಮಲ್ಪುವೆ ಡಿ ವೀರೇಂದ್ರ ಹೆಗಡೆ ಧರ್ಮಸ್ಥಳ ಮೇರೆಲ್ಲ ಸಂದೇಶ ಕಟ್ಬಿಡ್ತೀರಿ ಇತ್ತೆ ಸನ್ಮಾನ ಮಾನಾದಿಗೆ ಇತ್ತೆ ಮಾನಾದಿಗೆ ಸರಸ್ವತಿ ಸಮ್ಮಾನ ಪುರಸ್ಕೃತರಿ ಡಾಕ್ಟರ್ ವೀರಪ್ಪ ಮೊಯ್ಲಿಯರಿಗೆ ಇತ್ತೆ ಸನ್ಮಾನ ನಮ್ಮ ಕೇಂದ್ರದ ಮಾಜಿ ಮಂತ್ರಿಗಳಾದ ಪ್ರಸ್ತುತ ಚಿಕ್ಕಬಳ್ಳಾಪುರದ ಸಂಸದರಾದ ಸೇವೆ ಸಲ್ಲಿಸುವ ಸನ್ಮಾನ್ಯ ಡಾಕ್ಟರ್ ವೀರಪ್ಪ ಮೊಯ್ಲಿಯರು ಆರಿಗಿತ್ತೆ ನಮ್ಮ ತುಳುವೆರೆಂಕಲು ಸಂಸ್ಥೆದ ಪರವಾದ ಪೊರ್ಲಕಂಠದ ಈ ಮಾನಾದಿಗೆನು ಸಂದಾವಡು ಪಂಡದೆ ಕೇಳೊಂದುಲೆ ತುಳುವೆರೆಂಕಲು ಚಂದ್ರಮ್ಮ KSRTC ಬಡಾವಣೆ ಚಿಕ್ಕಾಲಸಂದ್ರ ಸುಬ್ರಹ್ಮಣ್ಯಪುರ ಪೋಸ್ಟ್ ಬೆಂಗಳೂರು ತಾರೀಕು 17/5/2017 ಐತಾರದನೆ ನಡೆದಿನ ಬಿಸು ಪರ್ವ ಬೊಕ್ಕ ಬೊಳ್ಳಿ ಪರ್ವ ಸಂದರ್ಭಡು ಸರಸ್ವತಿ ಸಮ್ಮಾನ ಪುರಸ್ಕೃತರಾಯಿನ ಡಾಕ್ಟರ್ ವೀರಪ್ಪ ಮೊಯ್ಲಿಯರಿಗೆ ಮಾನಾದಿಗೆ ಮಲ್ತದ ಸಂದಾಪನ ಸನ್ಮಾನದೋಳೆ ಸನ್ಮಾನ್ಯರೇ ತುಳುವಪ್ಪನ ಮಟ್ಟೇಳು ಪುಟ್ಟದು ಕರ್ನಾಟಕ ರಾಜಕೀಯ ಕ್ಷೇತ್ರಡು ಮಾಮಲ್ಲ ಸ್ಥಾನವಾಯಿನೆಂಚಿನ ಮಂತ್ರಿಲು ಮುಖ್ಯಮಂತ್ರಿಗಳು ಸ್ಥಾನವನ್ನು ಅಲಂಕಾರ ಮಾಡ್ತದೆ ಭಾರತ ಸರ್ಕಾರದ ಕೇಂದ್ರ ಮಂತ್ರಿಲಾದ ಬೇತೆ ಮಲ್ಲ ಗಣದಾರಿ ಜಾಗಲೇಡು ಬೆಂದೊಂದು ಇತ್ತನಲ್ಲ ಈರು ತುಳುವಪ್ಪನ ಕೀರ್ತಿನ ಶಾಶ್ವತವಾದ ಒರಿಪಾಯರೆ ಕರ್ನಾಟಕದ ಕನ್ನಡ ಭಾಷೆದ ಪೆರ್ಮೆನು ಹೆಚ್ಚುವರೆ ಬರೆಯಿನ ಶ್ರೀ ರಾಮಾಯಣ ಅನ್ವೇಷಣಂ ಕೃತಿಕ್ ಮಾಮಲ್ಲ ಪ್ರಶಸ್ತಿ ಆಯ್ನ ಸರಸ್ವತಿ ಸಮ್ಮಾನ ಪುರಸ್ಕಾರ ಪಡೆಯಿನ ಪೆರ್ಮೆಗಾದು ನಮ್ಮ ಈ ಬೊಳ್ಳಿ ಪರ್ವದ ಶುಭ ಸಂದರ್ಭಡು ತುಳುವೆರೆಂಕಲು ಸಂಸ್ಥೆದ ಮಾಂತ ಸದಸ್ಯರ್ಲ ಪರವಾದ್ಲ ಬೆಂಗಳೂರು ಡುಪ್ಪನ ಮಾಂತ ತುಳುವೆರ್ನ ಪರವಾದ್ಲ ಸೋಲಲ್ತಿದ್ದು ಸೊಲ್ಮೆ ಸಂದಾಯ ಮಾಡ್ತಂದುಲ್ಲ ಅವತ್ತಂದೆ
ನಡಪುನ ಈ ಅಭಿಮಾನದಿಂಜಿನ ಮಾನಾದಿಗೆ ಮಲ್ತದ ಈ ಸನ್ಮಾನ ಕೊರೊಂದಿಲ್ಲ ಮಾಂತ ತುಳುನಾಡದ ದೈವ ದೇವರು ಹಿರಿಯಕ್ಕಳ ಆಶೀರ್ವಾದ ಹಿರಿಯಗೆ ನನ್ನಲ ಸಮಾಜ ಸೇವೆ ಸಾಹಿತ್ಯ ಸೇವೆ ಮಲ್ಪರೆ ಆ ಒಂದು ಪಡೆ ಪಣ್ಣದ ಕೇಳನು ವೈ ಜಯಂತರಾವ್ ಪ್ರಧಾನ ಕಾರ್ಯದರ್ಶಿಲು ಅಂಚನೆ KN ಅಡಿಗರು ಗುರ್ಕಾರ್. ನೆಕ್ಸ್ಟ್ ಮಾನದಿಗೆ ಪಡೆಯಂಚಿನ ಮಹಿಳೆಯರಿಗೆ ಸನ್ಮಾನ ಧನ್ಯವಾದ ಸೊಲ್ಮೇಲು ಅಂಚನೆ ಮಾನಾದಿಗೆ ಮಲ್ತಿನಂಚಿನ ಮಾಂತ ಗಣ್ಯರಿಗೆ ಸೊಲ್ಮೇನು ಸಂದ ಒಂದುಲೆ ಬಂದಲೆ ಪೊರ್ಲಕಂಠದ ಲೇಸು 25 ವರ್ಷದ ಬೊಳ್ಳಿ ಪರ್ವದ ಈ ಲೇಸು ನಮ್ಮ ಮಾಂತರ್ಲ ಒಂಜಾದ ಈ ಬೊಳ್ಳಿ ಪರ್ವದ ನೆಂಪುದ ಸ್ಮರಣ ಸಂಚಿಕೆ ನಿತ್ಯ ಬಿಡುಗಡೆ ಮಾಡ್ತಂದಿಲ್ಲ ಈ ಸ್ಮರಣ ಸಂಚಿಕೆ ಬಿಡುಗಡೆನು ಸನ್ಮಾನ್ಯ ಸದಾನಂದ ಗೌಡರು ಮಲ್ಪುಡು ಬಣ್ಣದ ಕೇಳಂದಿಲ್ಲ ಸ್ಮರಣ ಸಂಚಿಕೆನು ನಿತ್ಯ ಬಿಡುಗಡೆ ಮಾಡ್ತಂದಿಲ್ಲ. ತುಳುವೆರೆಂಕುಲು ಸಂಸ್ಥೆದ ರಜತೋತ್ಸವ ಸಮಾರಂಭ ಬೊಳ್ಳಿ ಪರ್ವ ವಿಶ್ವಪರ್ವ ಆಚರಣದ ನೆಂಪುದ ಈ ಸ್ಮರಣ ಸಂಚಿಕೆ ಬಿಡುಗಡೆ ಸ್ಮರಣ ಸಂಚಿಕೆಯನ್ನು ಲೋಕಾರ್ಪಣೆ ಮಾಡ್ತಂದಿಲ್ಲ ಸನ್ಮಾನ್ಯ ಕೇಂದ್ರ ಸಚಿವರಾಯನಂಚಿನ DV ಸದಾನಂದ ಗೌಡರನ್ನ ಅಮೃತ ಹಸ್ತೋಡು ಇತ್ತೆ ಬಿಡುಗಡೆ ಆವೊಂದುಂಡು. ಸ್ಮರಣ ಸಂಚಿಕೆಯನ್ನು ಬಿಡುಗಡೆ ಮಾಡಿದ ಮಾಂತ ಮಲ್ಲ ಬಿನ್ನೇರ್ ನಕಲಿಗೆ ಸೊಲ್ಮೇನು ಸಂದ ಒಂದಲ್ಲಿ ಇತ್ತೆ ಉದೀಪನ ಮಲ್ತಿನ ಬಕ್ಕವಾತರ್ಪರ ಅಂಚನೆ ನನ್ನ ಒಂಜಿ ಪತ್ರಿಕೆದ ಬಿಡುಗಡೆ ಉಂಡು ಪೂವರಿ ಪಣಪಣಂಚಿನ ಒಂಜಿ ತುಳು ಪತ್ರಿಕೆ ಆಯ್ತಾ ಬಿಡುಗಡೆ ಮಲ್ಪಡು ಬಣ್ಣದ ಕೇಳಂದಲೆ ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿರ ಈ ಕಾರ್ಯ ನಡಪಾದಗೋಡು ಬಣ್ಣದ ಕೇಳಂದಲೆ ತುಳುನಾಡದ ಪೆರ್ಮೆದ ಸಾಹಿತ್ಯ ಲೋಕದ ಒಂಜಿ ಹೊಸ ಪತ್ರಿಕೆ ಪೂವರಿ ಈ ಪೂವರಿ ಪತ್ರಿಕೆ ನಿತ್ಯ ಲೋಕಾರ್ಪಣೆ ಮಾಡ್ತಂದಿಲ್ಲ ಬಿಡುಗಡೆ ಮಾಡ್ತಂದಿಲ್ಲ ಪೂವರಿ ಪತ್ರಿಕೆದ ಸಂಪಾದಕರ ಎಂಗ್ಲೊಟ್ಟಿಗೂ ಒಟ್ಟಾದಿರಿ. ತುಳುನಾಡದ ತುಳು ಭಾಷೆದ ಬಳ್ಚಿಲು ಬಡದ ಪಣಂಚಿನ ಪೂವರಿ ಪಣಪಣಂಚಿನ ತುಳು ಪತ್ರಿಕೆ ಈ ತುಳು ಪತ್ರಿಕೆ ನಿತ್ಯ ಬಿಡುಗಡೆ ಮಾಡ್ತಂದಿಲ್ಲ. ಸೊನ್ನೆಲು ಪತ್ರಿಕೆ ಬಿಡುಗಡೆ ಮಾಡ್ತಿನ ಮಾತ ಮಲ್ಲ ಬೆನ್ನೇರ್ ನಕ್ಲಿಕ್ಕೆ ಬಂದಲೇನಿ ಇಡೀ ದಿನದ ಕಾರ್ಯಕ್ರಮ ಇತ್ತೆ ಉದೀಪನ ರವಿಕಿರಣ ವೇದಿಕೆ ರವಿಕಿರಣದ ಮಿತ್ತ ಚಾವಡಿಟ್ಟು ಪೊರ್ಲಕಂಠದ ಉದೀಪನದ ಈ ಪೊರ್ತು ಉದೀಪನದ ಪಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಲ್ಕಿರಿ ಪನ್ಪನಂಜಿನ ತುಳು ಕಿರುಚಿತ್ರ ಪ್ರದರ್ಶನ ಉಂಡು ಅಂಜನೆ ತುಳು ಗೀತೆ ತುಳು ಮ್ಯಾಜಿಕ್ ತುಳು ಜಾನಪದ ನೃತ್ಯ ಉಂಡು ತುಳು ಯಕ್ಷಗಾನ ತುಳು ಶಾಸ್ತ್ರೀಯ ಸಂಗೀತ ತುಳು ಸಂಗೀತ ಸಂಭ್ರಮ ತುಳು ಜಾನಪದ ನೃತ್ಯ ಸಂಗಮ ತುಳು ನೃತ್ಯ ವೈವಿಧ್ಯಮಯ ಕಾರ್ಯಕ್ರಮ ಬಯ್ಯ ರಾತ್ರಿ 9 ಗಂಟೆ ಮುಟ್ಟಲ ತುಳುನಾಡದ ಬೇತೆ ಪ್ರಕಾರ ತೋಜಪನಂಚಿನ ಪೊರ್ಲಕಂಠದ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಅಂಚಿನ ಮಾಂತ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಮಾಂತರ್ಲ ಪಾಲ್ಪಡೆದು ಈ ಲೇಸನ್ನು ಪೊರ್ಲು ತೋಜಾವಡ ಪಡೆದು ಕೇಳಲು ಇತ್ತೆ ಈ ಕಾರ್ಯಕ್ರಮ ಬೈದಿನಂಚಿನ ಮಲ್ಲ ಬಿನ್ನೆರಾಯನಂಚಿನ DV ಸದಾನಂದ ಗೌಡರೆ ಒಂಜಿ ರಡ್ಡು ಪಾತ್ರ ಎಂಗ್ಲೊಟ್ಟು ಪಾತ್ರೆ ಪಡೆದು ಕೇಳಂದಲೆ ಕೇಂದ್ರ ಸರ್ಕಾರದ ಮಾಜಿ ಮಂತ್ರಿಗಳು ಕರ್ನಾಟಕ ರಾಜ್ಯ ಸರ್ಕಾರದ ಮುಖ್ಯಮಂತ್ರಿಗಳು ಆತ ಕೆಲಸ ಮಾಡ್ತಂಚಿನ ಸನ್ಮಾನ್ಯ ಡಾಕ್ಟರ್ ವೀರಪ್ಪ ಮೊಯ್ಲಿಯರೇ ನಂಗೆ ಮಾತಾಡಕ್ಲ ಹಿರಿಯರಾಯನಂಚಿನ ಮಾಜಿ ಅಡ್ವೊಕೇಟ್ ಜನರಲ್ ಸನ್ಮಾನ್ಯ BV ಆಚಾರ್ಯರೇ ಇದನ್ನ ಉದ್ಘಾಟನೆ ಮಾಡ್ತಂಚಿನ ಧರ್ಮಸ್ಥಳದ ಸುರೇಂದ್ರ ಕುಮಾರ್ರೆ ವೇದಿಕೆ ಉಪಸ್ಥಿತರಿಪಿನ ಗುರುಕಿರಣ್ರೆ ಅಡಿಗೆರೆ ಈ ಸಂಘಟನೆದ ಮಾತಾ ಅಧ್ಯಕ್ಷರೇ ಪದಾಧಿಕಾರಿಗಳೇ ಸೇರಿನಂಚಿನ ಮಾತನ್ನ ಬಂದುಲೆ ಬಯ್ಯದ ಕಾರ್ಯಕ್ರಮ ಅನ್ನಿಕಲ್ನೊಟ್ಟಿಗೆ ಪಡಾಂಡೆ ಅನಿವಾರ್ಯವತ್ತು ಬಯ್ಯಡಂಕ್ ಪರಾಪುಜಿ ಅಂಚ ಕಾಂಡ ಒಂಜಿ ಪುರ್ತು ಬತ್ತದ ನಿಕಲ ಒಟ್ಟಿಗೆ ಸೇರ್ತು ಪೋಪೆ ಅಂತ ಪನ್ಪನ ಉದ್ದೇಶಡು ತಡವಾತು ಬತ್ತೆ ಅಂತ ತಡಾತು ಬತ್ತಂದ್ಲ ಸುರುಪಾತ್ರ ಎಂಕೆ ತಿಕ್ಕನಂಚಿನವು ತೂನಗ ವಿಶೇಷವಾದ ತುಳುವರಿನ ಬಗ್ಗೆ ಪಾತ್ರ ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿಯರು ಆರು ಇನ್ನೇ ಸರಸ್ವತಿ ಸಮ್ಮಾನ ಪುರಸ್ಕೃತರು ಎಲ್ಲಂಜಿ ರಾಷ್ಟ್ರಪತಿಯರು ಇಡ್ತಾರೆಗೆ ಪ್ರಶಸ್ತಿ ಪ್ರದಾನ ಅವರುಂಡು ಹಲವಾರು ರಾಜಕಾರಣ ನೋಡ್ತು
ವಿಭಿನ್ನವಾದ ತನ್ನ ಕಾರ್ಯಚಟುವಟಿಕೆ ನಂಚಿನ ರಾಜಕಾರಣಿನ ಸಾಲಿಟ್ಟು ಒಂದು ವಿಭಿನ್ನವಾದ ವ್ಯಕ್ತಿತ್ವನಾರು ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿಯರಿಂದೆ ಅಂತೇಳಿ ಉಂಟು. ಸರಸ್ವತಿ ಸಮ್ಮಾನ್ ಬತ್ ನಂಚಿನ ಒಂಜಿ ಕಾಲಘಟ್ಟ ಒಂದು. ವೀರಪ್ಪ ಮೊಯ್ಲಿಯರು ರಾಜಕಾರಣ ಉಂಟು. ವೀರಪ್ಪ ಮೊಯ್ಲಿಯರು ಪೋಯಿ ನಂಚಿನ ಸಾಧಿಟೆ ಏನು ಪಿರಾವಡ್ತು ಪೋವೊಂದುಲ್ಲ. ಆರು ಕರ್ನಾಟಕದ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ಯರು ಒಂದ ಕಾಲ ಕರಿನಡ್ದು ಬುಕ್ಕ ಅವಕಾಶ ಎಂಕಲ ಬತ್ತುಕೊಂಡು. ಆರು ಕೇಂದ್ರ ಕಾನೂನು ಮಂತ್ರಿ ಆದಿತ್ಯರು ಇನ್ನು ಎಂಕ ಅವಕಾಶ ಬತ್ತುತ್ತಂದು ದಾದವ ಒಂಜಿ ಪೂರ್ವ ಜನ್ಮದ ಋಣಾನ್ ಬಂದ ಒಂದು ಅಂತ ತಿಳಿಯೋಣವೆ. ಎಂಕ ವಿಶೇಷವಾದ ಮಾತಾಡತ್ಲ ಹಿರಿಯರಾಯನಂಚಿನ ಬಿ ವಿ ಆಚಾರ್ಯನ ಬಗ್ಗೆ ಎಂಕ ವಿಶೇಷವಾಯನಂಚಿನ ಗೌರವ. ವೀರಪ್ಪ ಮೊಯ್ಲಿಯರು ಮುಖ್ಯಮಂತ್ರಿ ಆತಿಪ್ಪನಾಗ ಆರು ಕರ್ನಾಟಕ ಸರ್ಕಾರದ ಅಡ್ವೊಕೇಟ್ ಜನರಲ್ ಆಯರು. ಎನ್ನ ಕಾಲ ಒಟ್ಲ ಆರು నేను ಅಡ್ವೊಕೇಟ್ ಜನರಲ್ ಆತು ಒಂತ ಕಾಲ ಏನು ನಿಯುಕ್ತಿ ಮಲ್ಪ ನಂಚಿನ ಒಂದು ಸದಾವಕಾಶ ತಿಕ್ಕಂಡೆ ಯಾನ್ ದಾಯದನ್ನು ಮಾತ ಪನ್ಪೆ ಅಂದು ಪಂಡುಂಡ ತುಳುನಾಡದ ಆ ವಿಶೇಷಣೆ ಅವು ಸ್ಥಾನಮಾನಲು ಇಪ್ಪುನಂಚಿನ ಜಾಗಲು ಬೇತೆ ಬೇತೆ ಅಂಟ್ಲ ವೈಯಕ್ತಿಕವಾಯಿನಂಚಿನ ಸಂಬಂಧ ಆ ಮಾತ ಬೇತೆ ವಿಚಾರ ಹೊಡ್ತು ಮಿತ್ತಿಂತುಂಡು ಅಂತ ಪಂಪನ ಅವು ತುಳುನಾಡತಗಳನ್ನ ಒಂದು ಭಾರಿ ಮಲ್ಲ ಸಂಗತಿ. ತುಳುನಾಡು ಬಂಟ ಒಂದು ವಿಶೇಷವಾಯಿನಂಚಿನ ಆ ದೈವ ಸೃಷ್ಟಿ ಆಯ್ನಂಚಿನ ಒಂದು ಜಾಗ ಅವು. ಒಂದು ಕಡೆ ಹಿಡ್ದು ಆ ಅಬ್ಬರದ ಕಡಲು, ಒಂದು ಕಡೆ ಶಾಂತ ಸ್ವಭಾವ ಪಶ್ಚಿಮ ಘಟ್ಟ, ಐನ ಮಧ್ಯೆ ಒಂದು ಪೆರ್ಮರಿತ ಲೆಕ್ಕನೆ ಉದ್ದೋಗಿಪ್ಪುನಂಚಿನ ಒಂದು ತುಳುನಾಡು. ವಿಶೇಷವಾಯಿನಂಚಿನ ಒಂದು ಅಲ್ಪತ ಜನಕುಲ್ನ ಬದುಕು ಅವು ಒಂದು ರೀತಿ ಆ ಮಣ್ಣು ತೊಟ್ಟುಗೂ ಪರಶುರಾಮ ಸೃಷ್ಟಿಸಿದ ಮಣ್ಣು ತೊಟ್ಟುಗೂ ಸಂಬಂಧ ಮಲ್ತನ ಸ್ವಂತಿಕೆಯನ್ನು ಒರಿಪಪ್ನಿಟ್ಟು ನಮ್ಮ ತುಳುನಾಡು ತಗಲ್ನ ಆತ ಬಿರ್ಸೇರು ಬೇತೆ ಏರ್ಲ ಹೆಜ್ಜೆರಿಂದೆ ಅಂತ ತೆರೆಯುಣವೆ. ಇನ್ನು ಸಾಧಾರಣ ಹಿಮಾಲಯ ಪರ್ವತದ ಬುಡೊಡ್ದು ತಿಡ್ತಾ ತಮಿಳ್ನಾಡಿಗೆ ಮುಟ್ಟ ಪೋಂಡ್ಲ ಓಲ್ ಪೋಂಡ್ಲ ನನಗೆ ಒಂಜಿ ಉಡುಪಿ ಹೋಟೆಲ್ ಒಂಜಿ ತಿಕ್ಕಂದಿನ ಜಾಗ ಒಲ್ಲ ಇಪ್ಪಂದಿ ದೇಶಡು ರಾಜಕಾರಣ ಅಂಚನೆ ಒಂಜಿ ಆತ ಬೇತೆ ಬೇತೆ ಸ್ಥಾನಮಾನ ನಮ್ಮ ಜಿಲ್ಲೆತ ಬೇತೆ ಬೇತೆ ಜನಕ್ಕೂ ತಿಕ್ಕನಂಚಿನ ತೂತಾರೆ. ವ್ಯಕ್ತಿಗತವಾದ ಆ ಮಣ್ಣುತ ಘನತೆ ಗೌರವನು ಆ ಸಂದರ್ಭಟ್ಲ ದೂರ ಮಲ್ಪಂತೆ ಆ ಮಣ್ಣುತ ಸಂಸ್ಕೃತಿ ಪರಂಪರೆ ಆಧಾರಿತವಾದ ಪ್ರತಿ ವ್ಯಕ್ತಿಲ ಕೆಲಸ ಮಾಡ್ತೇನೆ ಅಂತ ತೂತ ನಮ್ಮ ಮನೆ. ವಿಶೇಷವಾದ ಬ್ಯಾಂಕಿಂಗ್ ಕ್ಷೇತ್ರ ಇಪ್ಪಿರಾರು, ವಿದ್ಯಾ ಕ್ಷೇತ್ರ ಇಪ್ಪಿರಾರು, ತುಳುನಾಡು ರೀತಿನಾಥ ಸಂಸ್ಥೆಯಲ್ಲಿ ಬೇತೆ ಒಲ್ಲ ಇಜ್ಜಿ ಪ್ರಾಯಶಃ ಅಲ್ಲಿ ಪುಟ್ಟದು ಐಡ್ತು ಬುಕ್ಕ ದೇಶದಾದ್ಯಂತ ಬುಳೇನೆ ನಮ್ಮ ಮಾತ ತೂತ. ಕೆ ಎಸ್ ಹೆಗ್ಡೇರ್ ನಂಚಿನ ಡಾಕ್ಟರ್ ನಮ್ಮ ಬಿ ವಿ ಆಚಾರ್ಯ ನಂಚಿನ ಅಪ್ರತಿಮ ಕಾನೂನು ಕ್ಷೇತ್ರಡು ಪಂಡಿತರನ್ನಾಗಲೇ ನಮ್ಮ ತೂತ. ಈ ಬರೀಟ್ ಕುಲ್ನಾರೇನು ತುಂಡ ನಂಗೆ ಗೊತ್ತಾಪುಂಡು ಎಂಚಿನ ಅಂದ್ಕೊಂಡದ್ದು ಗುರು ಕಿರಣ್ ತುಂಡ ಆ ಕಲಾ ಕ್ಷೇತ್ರಡು ಎಂಚಿನ ಮಾತ ಮಾಲ್ಪರ ಸಾಧ್ಯ ಉಂಡ ಐನು ಮಾಲ್ತ ದೋಜಿಪು ನಂಚಿನ ಕೆಲಸ ಮಾಡ್ತಾರೆ. ಯಾನ್ ದಾಯೆ ಈ ಪೂರ ಸಂಗತಿನ ಪನ್ಪೆ ಅಂದು ಬಂಡ ತುಳು ನಾಡು ಅಂದು ಬಂಡ ಈ ಜಗತ್ತಿಡಿದ ನಂಚಿನ ಪ್ರತಿಯೊಂದು ವಿಚಾರಗಳ ಒಂಜಿ ಹೊಂದಾಣಿಕೆ ಮಲ್ದೊಂದು ಪ್ರತಿಯೊಂದು ವಿಚಾರ ಎಲ್ಲ ಆ ಗಮನದ ತಂದು ಆ ರೀತಿಯ ನಡವಳಿಕೆ ಮಲ್ತನಂಚಿನ ಮಾರಿ ಬಲ್ಲ ಊರು ತುಳುನಾಡು. ಬ್ಯಾಂಗ್ಳೂರು ಡಿಪ್ಪಾಡು, ಮುಂಬೈ ಡಿಪ್ಪರಾರು, ಚೆನ್ನೈ ಡಿಪ್ಪರಾರು, ಪೂನಾ ಡಿಪ್ಪರಾರು, ಡೆಲ್ಲಿ ಡಿಪ್ಪರಾರು ತುಳುನಾಡು ತಗಲ್ನ ಆ ಒಂಜಿ ಸಂಘಟನೆಲು ಅಕ್ಲು ಬಾಕಿ ತಗಲ್ನೊಟ್ಟಿಗೆ ಸೇರಿನಂಚಿನ ಒಂಜಿ ವ್ಯವಸ್ಥೆಲು ಒಂದು ವಿಶೇಷವಾತುಂಡು. ಸ್ವಂತಿಕೆನ ಒರಿಪವನ್ನ ಪರ ಊರಿಗೆ ಪೋಣ ಪರ ಊರು ತಗಲೊಟ್ಟು ಒಂಜಾತ ಸೇರಿನಂಚಿನ ಆ ಬದುಕು ಐನು ತುಳುನಾಡದ ಪ್ರತಿಯೊಂದು ವ್ಯಕ್ತಿನ ಮಾಲ್ಪನಂಚಿನ ನಮ್ಮ ತೂತ. ಭಾರಿ ಮಲ್ಲ ಅಧಿಕಾರಿಗಳು, ಭಾರಿ ಭಾರಿ ಬ್ಯಾಂಕಿಂಗ್ ಬಾಕಿ ವ್ಯವಸ್ಥೆ ಡಿಪ್ನಂಚಿನ ಜನಕುಲು ಇನ್ನು ಮಾತ ರೀತಿಟ್ಲ ಬೇತೆ ಊರಿಗೆ ಪೋಂಟ ಅಕಲ್ನ ಸ್ವಂತಿಕೆನ ಒಂಜಿ ಅಕಲು ಕುಡ್ಲ ತಗ್ಲು ಅಕಲು ತುಳುನಾಡು ತಕ್ಲು ಎಂದು ಪಣಪನೇನು ಒರಿಪವಂದರು. ಅವೇ ರೀತಿ ಅಕಲ್ನ ನಡವಳಿಕೆಗಳ ಒಂಜಿ ಘನತೆ ಗೌರವ ಇತ್ತಿನಂಚಿನ ನಮ್ಮ ತೂತ. ಇಂಚಿನ ಸಂದರ್ಭಟ್ಟು ಬ್ಯಾಂಗ್ಳೂರಿನ ಈ ಸಂಘಟನೆ ತುಳುರೆಂಕಳು ಈ ಸಂಘಟನೆ ನಮ್ಮ ಸಂಸ್ಕೃತಿ ಸಂಸ್ಕಾರನು ಬ್ಯಾಂಗ್ಳೂರುಗಳ ತೋಜ್ಪತ್ತು ಕೊರ್ಪುನ ನಮ್ಮಟ್ಲ ಒರಿತೊಣ್ಣ ನಮ್ಮ ಜೋಕ್ಲದ ದುಂಬದ ಪೀಳಿಗೆಗೆ ಐನು ಕೊಂಡತ್ ಪೋಪುನಂಚಿನ ಒಂಜಿ ಹೊಸ ಸಂದೇಶನ ಕೊರ್ಪುನಂಚಿನ ಒಂಜಿ ಅದ್ಭುತವಾದ ಕೆಲಸ ನಿಕ್ಲು ಮತ್ತು ಮಾಲ್ತೊಳ್ಳರು ನಿಕಲ್ನೊಟ್ಟಿಗೂ ಎಂಕಲ್ಲ ಉಲ್ಲ ಎಂಕಲ ಮೊಯ್ಲಿಯರಾವಡು ಯಾನವರು ಸುರೇಂದ್ರ ಕುಮಾರ್ ರಾವಡು ಆಚಾರ್ಯ ರಾವಡು ಊರಿಗೆ ಪೋಂಟ ಊರು ತಗ್ಲಾತು, ಬ್ಯಾಂಗ್ಳೂರಿಗೆ ಬತ್ತಂಟ ಬ್ಯಾಂಗ್ಳೂರು ತಗ್ಲಾತು, ಡೆಲ್ಲಿಗೆ ಪೋಂಟ ಡೆಲ್ಲಿ ತಗ್ಲಾತು, ಓಲು ಪೋಂಡ್ಲ ತುಳುವೆರೆ ಆತು ವರಿಪು ನಂಚಿನ ಒಂಜಿ ಕೆಲಸ ನಂಕಲ್ಲ ಮಾಂತದಿಕ್ಕಿರಲ್ಲ ಮಾಲ್ತೊಲ್ಲ
ಈ ವರ್ಷ ಅಂತೂ ನಂಗೆ ಭಾರಿ ಸಂತೋಷದ ವರ್ಷ ಒಂದೇ ಅಂತ ತೆರವಣೆ ಮಾತ ಸನ್ಮಾನಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆತ ತುಳುವರೆಗೆ ತಿಕ್ಕನಂಚಿನ ಭಾರಿ ಮಲ್ಲ ಒಂಜಿ ವರ್ಷ ಒಂದು ಮಾತರೆಗಳ ಶುಭ ಆವಡು ದೇವರ ಮಾತರೆಗಳ ಎಡೆಮಾಲ್ಪಡೊಂದು ಪಂಡಿತ ಪ್ರಾರ್ಥನೆ ಮಲ್ತೆ ಎನ್ನ ರಡ್ಡ ಪಾತ್ರ ತುಳುನಾಡದಾರಾದು ಕೇಂದ್ರದ ಕಾನೂನು ಸಚಿವರಾದು ತುಳುನಾಡದ ಮಣ್ಣದ ಪೊರ್ಲು ಅಲ್ಪ ಇತ್ತಿನಂಚಿನ ತಿರ್ಲು ಆ ತಿರ್ಲಿಡು ನಮ್ಮ ಬದುಕಿನ ಪೊರ್ಲು ಪಂಡಿರು ಡಿ.ವಿ. ಸದಾನಂದ ಗೌಡ್ರು ಆರಾತ ಪಂಡಿರದಕ್ಕ 2 ಜನ ಇತ್ತ ಕೇಂದ್ರದ ಸಂಸದರಕ್ಳುಳ್ಳಿರಿ 2 ಜನ ಸಂಸದಗಳ ಅಕ್ಳಿಗಳ ಇತ್ತ ತುಳುನಾಡದಾಗಲ ನಮ್ಮ ಒಂದು ಮನವಿನ ಕೊರೊಂದುಳ್ಳ ದಾದ ಪಂಡ ಎಂಕಲ್ನ ತುಳು ಭಾಷೆನು ಎನ್ಮನೆ ಪರಿಚಯದಾಗ ಸೇರಿಸೋಡು ಪಂಡ ಹೋರಾಟ ಮಸ್ತ್ ಸರ ಮಲ್ತು ಇತ್ತ ಒಂದ್ಸರ್ತಿ ನಮ್ಮ ಇಡೀ ತುಳುನಾಡದ ಏತ್ ಸಂಸ್ಥೆಗಳ ಸುಮಾರು ಒಂದು 50 ಸಂಸ್ಥೆಗಳು ಸೇರಿದು ನಮ್ಮ ಫ್ರೀಡಂ ಪಾರ್ಕ್ ಬಾಮಲ್ಲ ಒಂದು ಹೋರಾಟ ಮಲ್ತಾ ಇಕ್ಕಬಾರದು ತುಳು ಭಾಷೆನು ಎನ್ಮನ ಪರಿಚಯದಾಗ ಸೇರಿಸೋಡು ಬಂದ ದೃಷ್ಟಿ ಆ ನಿಟ್ಟಿಡು ಇತ್ತೆ ತುಳುವೆರೆ ಚಾವಡಿ ತುಳುವೆರೆ ಎಂಕುಲು ಬುಕ್ಕ ಕರಾವಳಿ ಕಲಾ ಪ್ರತಿಷ್ಠಾನ ಮಾಂತ ನಮ್ಮ ತುಳುನಾಡದ ಏತ್ ಸಂಸ್ಥೆಗಳು ತುಳುಕೂಟ ದಕ್ಷಿಣ ಕನ್ನಡ ಕನ್ನಡಿಗರ ಸಂಘ ಇಂಚ ಸುಮಾರು ಮಸ್ತ್ ಸಂಘಗಳು ಮಾಂತ ಸಂಘದ ಪರವಾದ ಸೇರಿದಿನ ಮಾಂತ ತುಳುವೆರ ನಿಕ್ಲೆನ ಪರವಾದ ಇತ್ತೆ ಮನವಿನ ಕೊರೊಂದುಲ್ಲ ಅಡಿಗೆರು ಪುರುಷೋತ್ತಮ ಚೇಂಡ್ಲರು ಸತೀಶ್ ಮಾಂತ ಒಟ್ಟಾದ ಮಿತ್ತ ಚಾವಡಿಗೆ ಬರ್ತದೆ ಇತ್ತ ಮನವಿನ ಕೊರಡು ಪಣ್ಣದು ಕೇಳಂದುಲೆ 2 ಜನ ಸಂಸದರಿಗಳ ಮಾತಾಡಿಲ್ಲ ನಮಸ್ಕಾರ ವೇದಿಕೆ ಹಿಡಿತನ ಗಣ್ಯರೇ ಅಂಚನೆ ತುಳು ಭಾಷಾಭಿಮಾನಿಲೆ ಇವತ್ತೇನಿತ್ತ ಸಂಭ್ರಮಡ ನಮವಲ್ಲ ಆಂಡ ಮನಸ್ತವಲ್ಲ ಮಲ್ಲ ಬೇಜಾರಡ್ಲವಲ್ಲ ದಾದ ಬಂಡ ಎನ್ಮನೆ ಪರಿಚಯದವರು ಸಂವಿಧಾನದ ಎನ್ಮನೆ ಪರಿಚಯದರು ಸೇರಜಿ ಪನ್ಪುನ ಒಂಜಿ ಆಸೆಡೆ ನಮ್ಮ ಒಂಜೇ ಆಸೆಡೆ ನಮ್ಮ ಭಾರಿ ಪ್ರಯತ್ನ ಅಂತಂದಿಲ್ಲ ಮಾತ ಸಂಘಟನೆ